ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮಾತೆಲ್ಲ ಮಾತೆಲ್ಲ ಸೋಕೆ ಅನ್ಸುತ್ತೆ ಅನ್ನ ಸೋಕೆಲ್ಲ. ಸೊ ಎಲ್ಲ ಎಕ್ಸಾಮು ಏನಿದ್ದ ಡೈಲಿ ರುಟೀನ್ ಲಾಗ್ ಅದುಂಡು ಬಂದು ಇಪ್ಪಕ್ಕ ಬಂದಿನಿ ಬುಲ್ಪುಗೆ ಲಾಗ್ ಮಾಡ್ತಿದ್ದೆ ಲೈಫಂಡ ಎಕ್ಸಾಮ್ದ ಪಿರೋದ ದಿನ ಚೂರು ಆ್ಯಕ್ಟಿವಿಟೀಸ್ ಮತ್ತು ಕಡಿಮೆ ಇಟ್ಕೊಂಡು ಓದನೇಟಿ ಒಂಚೂರು ಪಕ್ಕ ಬೇರೆ ಬಂತನ ಓದಿರ್ನ ಕುಲ್ಲ ಜಾಸ್ತಿ ಪಾತೆರ ಬಜೆ ಇದಕ್ಕೆ ಔಟ್ ಸೈಡ್ ಬರೋದು ಮನಸ್ಸಿಗೆ ಬಿಸಿರ್ಲಿ ಎಕ್ಸಾಮ್ದು ಆಯ್ತು ಅಲ್ಲಿತ್ತು ಅಂಚ ಬುಡ್ಪುರದ ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕ ಅಪ್ಪಾಗ ಒಂಚೂರು ಒಂಜಿ 7-8 ಮಿನಿಟ್ಸ್ದ ಲಾಗಲ್ಲಿ ನಾವು ಬಂದು ಇರ್ತೀನಿ ನಾನು ಶುರು ಮಾಡ್ತೀನಿ. ನಾನು ತಿಂಡಿ ಹೊಡತ್ತಿ ಬೇಲೆಲ್ಲ ಒಂದು 2 ಬೇಲೆ ಅಂಡೆ ಒಕ್ಕ ತಿಂಡಿ ಅಮ್ಮ ರೆಡಿ ಮಾಡ್ತಂದ್ರೆ ಚಿತ್ರಾನ್ನ ಅಂಚ ಗಾಯ್ಸ್ ರೆಡಿ ಚಾ ಬರ್ತಿಕ್ವ ಬಾಯ್. ಹೇ ಗಾಯ್ಸ್, ಏನಿತ್ತೆ ಎಲ್ಲ ಎಕ್ಸಾಮ್ ಅವ ಇದು ಪೇಟೆಗೆ ಬಿದ್ದು ಹುಲ್ಲುತ್ತಿತ್ತೆ ಒಂದು ಅಮ್ಮನ ಮಾತ್ರ ಖಾಲಿ ಆಯ್ತು. ಕೋಡೆನೇ ಬಂದಿತ್ತೆ, ಕೋಡೆ ಮರತ್ತೆ ಹೋಯ್ನ ಬೈಯದು. ಸೊ ಇತ್ತೆ ಪೋಡು ಇತ್ತೆ ಬುಲ್ಪುಗೆ ಕಂಡಿರು ಅವರ ಬೋತಲ್ಲ ಅಂತ ಚಾಕ್ಲೇಟ್ಗೆ ದುಡ್ಡು ಬರಲಿ ತಿಂಡಿ ದುಡ್ಡು ಬರಲಿ ಅಂತ ಆ್ಯಂಟ್ ಜೇನು ಪೇರು ಆಂಟ್ಲ ಒಂಜಿ ಪತ್ತಾತು ನೀಗ ಮಾತ್ರ ಆತಾತ್ ನೀಗ ಒಂಜಿ 5 ರೂಪಾಯಿ ಚಾಕ್ಲೇಟ್ ಅಜೀ ಬಾಯ್ತೆ ಬರೋಡೆ ಈಗ ಚಾಕ್ಲೇಟ್ ಓಡಲ್ ಚಿಲ್ಲ ಏತು ಕುರೆ ಚಾ ಬರ್ತಂಟ ಏನು ಜೋಕ್ಲತಾ ಜೋಕ್ಲಿ ತಿಂತಿನ ಟೈಮ್ ಅಟ್ಟು ತಿನ್ನೋಡು ಬುಕ್ಕ ಶುಗರ್ ಬಿ ಪಿ ಬತ್ತಿ ಬುಕ್ಕ ತಿನ್ನಿ ಆರಾಮುಂಡ ಆತ ಗೈಸ್ ಪತ್ತಾರು ಊರು ಕೊರ್ಲಿ ರಪ್ಪ ಮಾತ್ರ ತಗೋರಲ್ಲ ಏತೈತೆ ಮಾತ್ರ ಕೈಟ್ಟೆ ಎಂಕ ಪರ್ಸೆ ಪರ್ಸೆ ಉಂಡೆ ಅన్నట్టు ಲಡ್ಡುಂಡು 10 ಜೇನು ಸೈಡ್ ಬ್ಯಾಗ್ ಅಂಟ ಪಾಡುವಂತೆ ಏತೈತೆ 20 ಹೇಳುವ ಸೈಡ್ ಬ್ಯಾಗ್ ಅಂಟ ಪಾಡುವೆ ಪರ್ಸೆ ಏನು 10 ಮೊಬೈಲ್ದಾಗ ಅವರ ಎಂಕ ಪರ್ಸು ಬುಕ್ಕರ ಏನಿಟ್ಟಿದೆ ಅಣ್ಣ ಬುಕ್ಕಂಡ ಬುಕ್ ಹೋಗ್ತೀನಿ ಚೀ ಎಂಕೆಲ್ಲ ಪರೀಕ್ಷೆ ಇಲ್ಲ ನಾನು ಮಂಗೆ ಅನ್ಬಿಡು ಒಂಜಿ ಚಲ್ಲ ಕೊಡೆ ಓಕೆ ನಮ್ಮ ಪಿದ್ದಡ್ಕ ಒಂದು ಏನನ ಫೋನಾಗ ಲಾಗನ್ನ ಕಂಟಿನ್ಯೂ ಬಾಯ್ ಗಾಯ್ಸ್. ತಿಲೆ ನೀರು ಸೋಡುಡು ನೆಗ್ಲಂಜೆಲ್ಲ ತೋಡು ಕಣ್ಣಿ ಪಿದಾಡಿಯಾನ ಅದು ಎಕಡೆ ಬುಲ್ಪುಗೆ ಎಂಚ ಕಟ್ಟುತ್ತಿತ್ತೆ ಅಂಚನೆ ಕಟ್ಟುತ್ತಿದ್ದಾರೆ ದಾದಾ ಪಂಡ ಇನ್ನು ಬರ್ಸಾನೆ ಅದ ಮುಲ್ಪ ಕುಮಾರದಾರ ಬ್ಲಾಕ್ ಆತಂಡು ಇಂಕ ಕಾಲೇಜ್ ಇತ್ತು ಬಸ್ ಮತ್ತು ಪಾಸ್ ಆಗ್ತಾ ಗೊತ್ತುಜಿ ಎಕ್ಸಾಮ್ ಬುಕ್ಕ ಇನ್ನು ಪೋಸ್ಟ್ಪೋನ್ ಮಾಡ್ತಿರತ್ತ ಬರ್ಸೋದ ರೀಸನ್ಗೆ ಮಾತ್ರ ಅಲ್ಲಂಡ ಒಂದು ಅಂಡ ಮಾತ್ರ ಅದ ಕ್ವಶನ್ ಪೇಪರ್ ಲೀಕ್ ಅಂಡ ಮಾತ್ರ ಅದ ಮುಖ ಗೊತ್ತುಜಿ ಆತು ಎಮರ್ಜೆನ್ಸಿ ಬರ್ತಂಗೆ ಅಂತೀರ ಇದು ಟ್ರೈ ಮಾಡಿದಾಗ್ಲಾಗ ಹೈಸ್ಕೂಲ್ದಾಗಲೇ ಮಾತ್ರ ರಜೆ ತೆಗಿನ ಕಾಲೇಜ್ದಾಗಲೇ ರಜೆ ಇಜ್ಜಿ ಇದು ಯಾವ ನ್ಯಾಯ ಕಾಲೇಜ್ದಾಗಲಿ ಬರ್ಸ ಮುಟ್ಟುಜ ಆತ ನೀವು ಓದಿದ್ರೆ ನಂಚ ಎಡ್ಡೆ ನಿನ್ನ ಪರೀಕ್ಷೆ ಜನ ಎಲ್ಲ ನಾನು ನೆಂಚಿಪ್ಪುಟ ಬರ್ಸೋದೊಂದು ನನ್ನ ಬರ್ಸ ಸುರುಗೆ ತಗೊಂಡ ಜೋರಂಟಿಗೆ ಬರ್ಸ ಕೊಡೆ ನ್ಯೂಸರು ತಗೋನಿತ್ತೆ ಅಂಚ ಕತೆ ಗೈಸ್ ಮುಕ್ಕದಾದೊಂದು ಬಾತಿರ್ರಾಗೆ ನಮ್ಮ ಒಂಜಿ ರೋಡ್ ಉಂಡು ರೋಡ್ ಬಂಡ ಮುಲ್ಪೋಕೆ ಕಾರ್ ಸಾದಿ ಬಂತಿರತ್ತ ಸೊ ಐತೆ ಒಂದು ಪೋಯರಾಗ ಅಪ್ಪಜಿ ಗಸೇನಿ ಅದು ಗೊತ್ತಿಲ್ಲ ನಾನು ತುಪ್ಪ ಬಂದಿತ್ತೇಗ ಈಗಲ ರೂಟ್ ತುಪ್ಪ ಇನ್ನೇಜಿ ನೋಡಿ ಐದಕ್ಕದ ನಿಂತು ಇತ್ತೆ ಮೇಲೆ ಮರ್ತಂಡು ಆಗ ಶೇ ಏನೋ ಒಂದೊಂದು ಪಾತ್ರೆನಾಗ ನಾನು ಒಂದೊಂದು ಪಾನ ನೋಡು ನಿಂತಲ್ಲ ಒಂದೇನು ಪಾತ್ರೆ ಮುಗಿದ್ನಾಗ ಮರತ್ತೆ ಹೋಗೋಣ ಅಂಚ ಪಪ್ಪ ಕೊಡು ಏನು ಕೊಡೆ ಬಿಡ್ಪತ್ತು ಚಿಂಡಿ ಕೊಡೆ ಇತ್ತು ಚಂಡಿ ಆತಂಡು ಮಾತು ಬರ್ಸಾರ ಬರ್ಸಾಣ ಒಂಥರ ಬನ್ನಿ ಬಂದ ತಂಚ ಓಯ್ ತಿರುಗಿ ಸೋಪ್ನೆಲ್ಲ ಎಕ್ಸಾಮ್ ಅದು ಬರುತ್ತೆ ನೋಡ್ತೀವಿ 4 ದಿನ ರಜೆ ಕೊಡ್ತೀರಿ 4 ದಿನ ರಜೆ ದಾಲ ಓದಿದ್ದೀವಿ ಇನ್ನೀ ಶುರು ಅನ್ಕೊಡು ನಾನು ಗೊತ್ತಂಟಿ ಪನ್ನೆಲಕ್ಕ ವೀಡಿಯೋ ಎಡಿಟ್ ಮಾಡ್ತಿದ್ದಿತ್ತೆ ಏನಿತ್ತು ಅಪ್ಲೋಡ್ ಅಂತ ಕೊಡತ್ತೆ ಗೈಸ್ ಅನ್ಕೋತಿಕ್ವ ಒಂದು ವೀಡಿಯೋ ಅಪ್ಲೋಡ್ ಮಾಡಿ ಇಟ್ಕೋತಿಕ್ವ ಬೈ ಗೈಸ್ ಏನಕ್ಕೆ ಬೈಟಿಗೆ ನಾನು 5 ನಿಮಿಷ ನಡೆ ಉಂಡು ಗೈಸ್ ಹೋಯ್ ಒತ್ತಿಲಿತ್ತೆ ಕಕ್ಕಿದಲ್ಲಿ ಚಂಡಿ ಆಗ್ತದೆ ಮಾತ್ರ ಚಿಕ್ಕಂಡು ಇರುವ ಮಾತ್ರ ಇಜ್ಜಂಡು ಒಂಜಿ 10 ಮಾತ್ರ ಇತ್ತು ನಾನು ಅಮ್ಮ ಪೇಟೆ ಬನ್ನದೇ ತೊಂಡಾಡು
ಎಸ್ಸಿಯನ್ ಮುಲ್ಪ ಬಂದಾಗ ಒಂಜಿ ಪೂತು ಇಯ್ಯತ್ತಲೆ ಎಂತ ಕಾಡು ಮಲ್ಲಿಗೆ ಪರಿಮಳ ಉಂಡಕ ಪರಿಮಳ ಉಂಡು ಒಂಥರ ಚೇಂಜ್ ಒಂದು ಕಾಡು ಡಬ್ನ ಮಲ್ಲಿಗೆ ತುಲಿ ಬಲ್ಲ ಹಿಡ್ಕೊಂಡು ದೇರ್ಲ ನಡ್ತು ಕೆಲವು ತಕ್ಲಿ ಗೊತ್ತಿತ್ತು ಶೋ ಕೊಡ್ತು ತುಯ್ಯರ ಸೇಮ್ ಮಲ್ಲಿಗೆ ಬಟ್ ಪರಿಮಳ ಚೂರು ಚೇಂಜ್ ಅವೊಂಜಿ ಪಕ್ಕಿ ಅರೆದ್ದುಂಡು ಪಕ್ಕಿ ಆದಾಗ ಇರಿಂತಿಂಗ್ ಅನ್ಕಿರತ್ತ ಅವೊಂಜಿ ಅರೆದ್ದುಂಡು ಅವು ಕಿರಿ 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 ಆಪುಂಡು ಕೇಂದ್ರಾಗ ಆಪುಜಿಂಡ್ರಿ ಆಂಡಿಯ ನೆತ್ತಿ ಆಂಟಿ ಮನ 2 ನಿಮಿಷ ಉಂಡು ಇಪ್ಪರದು ಆತೆ 10-12 ನಿಮಿಷ ಉಂಡು ಪೇಟೆ ನಾನು ಇತ್ತೆ ಪೋಯಿನ ಸಾಧ್ಯತೆ ಅಂತ 12 ನಿಮಿಷ ಬೊಕ ಬಸ್ ಸ್ಟ್ಯಾಂಡ್ ಮೇನ್ ಬಸ್ ಸ್ಟ್ಯಾಂಡ್ ಉಂಡತ್ತ ಅದಕ್ಕೆ ಪೋಟಂಟ 1/4 ಗಂಟೆ ಬಿಡು ನಡ ಬರೋದು ಯಾನೆ ಬೇಗ ಎತ್ತಗೊಂಡಿತ್ತು ಗಟ್ಟಿನೇ ಹೋಗ್ನ ಶಾರ್ಟ್ ಕಟ್ ಬಟ್ ರೋಡ್ ಹಾಕಿ ಸರಿ ಅಂದಿಜ್ಜಿ ಥರ ಮಡ್ ರೋಡು ಡಾಂಬರ್ ಮಾತೆಲ್ಲ ಒಟ್ಟು ತಿಕ್ಕೊಂಡು ಇಂದು ಅಂಡ ಒಂಜಿ ಡಾಂಬರ್ ರೋಡ್ ಸೀದಾ ಅಡ್ಡೆ ಮುಟ್ಲ ಮುಂಚೆ ಅವು ಮಲ್ಲೇಜಿ ಶಾರ್ಟ್ ಕಟ್ಟಡೆ ಹೋಗ್ನ ನಾನು ಯಾನು ಬೊಕ ಪಿದ್ದಾಡ್ನಲ್ಲ ಲೇಟ್ ಅದು ಅರ್ಜೆಂಟ್ ಬಲ್ಚ ಹೋನಾಗ ಇಂಕೋ ಶಾರ್ಟ್ ಕಟ್ಟೆ ಹೊಡತಿ ಬಸ್ ಬರೆಯಾರ 10 ನಿಮಿಷದ ಹೋಗ್ನು ಅಂಚ ನೀರು ತುಲಿಗೆ ಕಾಡ್ತು ಊರ್ಚ ನೀರು ತುಲಿ ಸೋಕೊಂಡು ನೀರು ಪಾಲಿಶ್ ಪೂರ ಪೋತಂದು ಮುರನಿ ಮ್ಯಾಮ್ನಿಲ್ಲ ಬಾಟ್ನ ನೀರು ಪಾಲಿಶ್ ನೆತ್ತಿ ಒಂದು ನಾನು ಓದ್ರು ಒಂಜಿ ಮರ್ರಿ ಒಂದು 4 ಚಾಪ್ಟರ್ ಉಂಡಾಯ್ತು ಒಂಜಿ ಚಾಪ್ಟರ್ ಉಡ್ಪೆ ಮೂಜಿ ಚಾಪ್ಟರ್ ಓದುನ ಮೂಜಿ ಚಾಪ್ಟರ್ ಆವೇನೆ ಓದುತ್ತು ಅಂದಾಪನ ಮಧ್ಯಾಹ್ನಕ್ಕೆ ಎಕ್ಸಾಮ್ ಇರ್ತಾರ ಒಂದು ಹೋದ್ಯಾರ ಚೂರು ಫ್ರೀ ಉಂಡು ಬುಳ್ಪಿಗೆ ಎಕ್ಸಾಮ್ ಆತನ ಬಂಗ ಆತು ಬಟ್ ಮಧ್ಯಾಹ್ನ ತುಕ್ಕ ಎಕ್ಸಾಮ್ ಉಂಡು ಒಂಜಿ ರಗಳೆ ಮಾತ್ರ ಬುಳ್ಪಿಗೆ ಮುಗಿತು ಉಂಟ ಎಡ್ಡೆ ಬಟ್ ಹಿಂಗೆ ಓದುತ್ತೆ ಆತು ಜೊತೆ ಎಡ್ಡೆ ಅಂಡು ನಾದುಂಡಿದ್ದೆ ಮಾತ್ರೆ ತಂದೆ ಮುಪ್ಪನೆ ಇರುವೆ ಮಾತ್ರೆ 40 ಬತ್ತಲ್ಲ ಅನ್ನ 30 ಬತ್ತತ್ತೆ ನನ್ನ ಬೋಂಡ ಅಮ್ಮ ಬತ್ತಾರ್ಲಿರು ಪತ್ತಿನಕ್ಕೆ ಹೊರಗುಂಡು ಒಂಜಿ ಮಾತ್ರ ಒಂಜಿ ದಿನಕ್ಕ ಓ ಪೇಯ್ನ್ ಕಿಲ್ಲರ್ ಮಾತ್ರೆ ಅರೆಗೆ ಬೇನೆ ಉಂಡತ ಬೇನೇನು ತಡೆಪ್ಪುನ ಇತ್ತೆ ಮಾತ್ರೆಯಿಂದನೇ ಇತ್ತೆ ಮಾತ್ರ ಬೇನೆ ಇಂತುನ ಬುಕ್ಕ ಬೇರೆ ಮನತನಿಗೆ ಅವು ಬೇನಂಚನೆ ಇಪ್ಪುಂಡು ಅಂಚ ಮಾತ್ರ ಇಜ್ಜಂಡ ಒಂದಿಜ್ಜಿ ತ್ರಾಣ ಇಲ್ಲ ಹಾಗೆ ಏನು ಸರ್ತಿ ಪಂತೇನ ಕನ್ನಡ ಲಾಗ್ ಬಂದಿತ್ತೆ ಐನಾರ ಗರ್ತಿರ್ ಸ್ಟಾರ್ಟ್ ಮಾಡ್ತ ನಾವು ಕನ್ನಡ ಲಾಗ್ ಒಂಜಿ ತಾಜಿ ಲಾಗ್ ಬಾಡಿ ಅನ್ನೋದನ್ನ ಹಿಡ್ದು ಕುಂತಾಯಿನಂಟ ಅದನ್ನ ಒಂದು ಎಟ್ಲೇನು ಸರಿ ಲಾಗ್ ಹೊಡೋಂಚಂಡ ಇಟ್ಲು ಹೊಡೋಂಚಂಡು ಬೊಕ್ಕ ನೆನ್ನೆ ಕಂಟಿನ್ಯೂ ಮಂತೆ ಐನ ಡಿಗಿಬ್ಡಿ ಅಂಚ ಐನು ಪಾಡಂತೆ ಒಂಜಿ ತಿಂಗಳು ಒಂದಿತ್ತು ನಂದು ಈ ಲಾಗ್ ಅಂಚೆ ಅಂಚೂರು ಓದ್ಬೇಕಾಯ್ತು ನಾನು ಡ್ರೆಸ್ ಮಾತದು ಒಂದು ಓದುಡು ಹೇಗಾಯ್ತು ಯಾನ ಓದೊಂದಿತ್ತೆ ಚೂರು ಎಡ್ದಕ್ಕ ಮೊಬೈಲ್ ಎಡ್ದಕ್ಕ ಕೋರಿ ಕಜಿಪಂತ ಓದಿತ್ತೆ ನನ್ನ ಜೊತೆ ಕೋರಿ ಕಜಿಪ ಒಂದು ಸುಕ್ಕ ಕಜಿಪತ್ತು ಸುಕ್ಕ ನನ್ನ ಜೊತೆ ಆಡು ಲಾಸ್ಟ್ ನಾನು ತಾರ ಎಂಜಿ ಪಾಡ್ರೆ ಬಾಕಿ ಹುಗೆಯವ್ರು ಒಂದೊಂದು ದಿಕ್ಕಿಲ್ಗಿರ್ತು ತೊಜ್ಪವೇನವ ಈಗ ಐಸಿನ ಸುಕ್ಕ ರೆಡಿ ಅಂಡು ಸೊ ರೆಸಿಪಿ ಅನ್ಮುರನಿ ಪಾಡ್ದಿತ್ತೆ ಈಗ ನಾ ಬೋರ್ಡೊಂದಿತ್ತು ನಂಚನೆ ಮನ್ಪನ ಗೈಸ್ ವನಸದ ಪೊಟ್ಟು ಸ್ಪೆಷಲ್ ಅವೇ ಕೊರಿದು ಸುಕ್ಕ ಬೊಕ್ಕ ವನಸ್ ಅತಿ ಒಂಜೆಲ್ಲ ಪೈನಾಪಲ್ ಇತ್ತಂಡ್ರೆ ಇನ್ನು ಪೀಸ್ ಮಂತನ ಬೈಯಲಾಂಡು ಚೂರು ಚೂರು ಓದೋ ಇಂತೆ ಅತಿ ಜಾಸ್ತಿ ಓದೋದು ಜಿದಲ್ಲ ಗಡಿ ಮೊಬೈಲ್ ಉಪ್ನ ಕಜ್ ಮನ್ ಬರ್ತಂದ್ರೆ ಗಡಿದ ದಾನ ತಿನ್ಪನ ಟೇಸ್ಟ್ ಮಾಡ್ಬೇಕ ಅಂದು ಇದು ಚೂರು ಪುಡಿ